ನಮಸ್ಕಾರ ಮಾತೆರೆಗ್ಲ. ಇನಿ ಒಂಜಿ ವಿಶೇಷ ವಿಷಯನ್ ಪತ್ತೊಂದು ನಿಕಲ್ನ ಎದುರು ಬೈದೆ. ಇತ್ತೆ ಒಂಜಿ ಟ್ರೆಂಡಿಂಗ್ ಡುಪ್ಪುನ ಟಾಪಿಕ್. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುದರ್ ಪಗಪೊಡು ಪನ್ಪಿನ ಒಂಜಿ ಟಾಪಿಕ್. ಈ ಟಾಪಿಕ್‌ದ ವಿಷಯಡು ಕೆಲವು ಸತ್ಯ ಸಂಗತಿಲು ಅಂಚನೆ ಎನ್ನ ವೈಯಕ್ತಿಕ ಅಭಿಪ್ರಾಯನು ನಿಕಲ್ನ ಎದುರು ತೆರಿಪಾವೊಡು ಪಂದುಲ್ಲೆ. ಅಂಚನೆ ನಿಕಲ್ನ ಅಭಿಪ್ರಾಯ ದಾದ ಉಂಡು ಪಂಡ ದಕ್ಷಿಣ ಕನ್ನಡದ ಪುದರ್ ಪಗಪುನ ಅಗತ್ಯ ಉಂಡುಡ ದಾದಂದು ಪುದರ್ ಪಗಪೊಡು ಉಂದೆನ್ ಪೂರ ನಿಕುಲು ಎಂಕಲೆ ಕಮೆಂಟೆಡ್ ತೆರಿಪಾವೊಲಿ. ಉಂದೊಂಜಿ ಇತ್ತೆ ಬಾರಿ ಟ್ರೆಂಡ್ ಉಪ್ಪುನಂಚಿನ ವಿಷಯ ಆದುಂಡು ಆಂಡ ಉಂದೆತ ಇತಿಹಾಸದಾದ ದಕ್ಷಿಣ ಕನ್ನಡ ಪನ್ಪಿನ ಪುದರ್ಗುಪ್ಪುನ ಇತಿಹಾಸದಾದ ಅಂಚನೆ ನಮ್ಮ ಪಗಪೊಡೊಂದು ಉಪ್ಪುನಂಚಿನ ಮಂಗಳೂರು ಆವಡ್ ಕುಡ್ಲ ಆವಡ್ ಇಂಚಿನ ಪುರ ಕೆಲವು ಪುದರ್ಲುಂಡು ನಮಕ್ ತೆರಿಜಿನಂಚಿನ ಪುದರ್ಲು ಉಂದೆತ ಇತಿಹಾಸದಾದ ಅಂದು ಒಂಜಿ ಎಲ್ಯ ಮಟ್ಟೆಡ್ ನಿಕಲೆಗ್ ತೆರಿಪಾವನಂಚಿನ ಪ್ರಯತ್ನನು ಇನಿತ ಎಪಿಸೋಡ್ ಡಿಯಾನ್ ಮಲ್ಪುವೆ. ಸುರುಕಾದ್ ದಕ್ಷಿಣ ಕನ್ನಡ ಪುದರ್ ಬುಡ್ಕ ನಮ್ಮ ಈ ಜಿಲ್ಲೆ ಇತ್ತೆ ಒಂಜಿ ಕಾಲಡು ಅವಿಭಜಿತ ದಕ್ಷಿಣ ಕನ್ನಡ ಪಂದ್ ಇತ್ತಿನಂಚಿನ ಪುದರ್ ಐದುಲ ದುಂಬು ಪೋಂಡ ಸೌತ್ ಕೆನರಾ ಪಂದ್ ಇತ್ತಿನಂಚಿನ ಒಂಜಿ ಜಿಲ್ಲೆ. ಆ ಜಿಲ್ಲೆಡ್ ಕಾಸರಗೋಡು ಇತ್ತುಂಡು ಅಂಚನೆ ನಮ್ಮ ಇತ್ತೆ ನಮದಾದ ದಕ್ಷಿಣ ಕನ್ನಡ ಪನ್ಪ ಅವು ಇತ್ತುಂಡು ಅಂಚನೆ ಇತ್ತೆದ ಉಡುಪಿ ಜಿಲ್ಲೆ ಒಂದು ಮೂಜಿಲ ಒಟ್ಟುಗಿತ್ತಿನಂಚಿನ ಕಾಲ ಆ ಒಂಜಿ ಪ್ರದೇಶಗು ಸೌತ್ ಕೆನರಾ ಪನ್ಪಿನ ಪುದರ್ ಇತ್ತುಂಡು. ಐರ್ದುಲ ದುಂಬು ಪೋಂಡ ಉಂದೇ ಪ್ರದೇಶಗು ನಮಕ್ ತುಳು ದೇಶ ಪನ್ಪಿನ ಪುದರ್ ನಮ್ಮ ಅಲ್ಪ ತೂವರೆ ತಿಕ್ಕುಂಡು. ಈ ದೇಶ ಪನ್ಪಿನ ಇತ್ತೆದ ದೇಶಗುಲ ಅದಗದ ಕಾಲೊಡಿತ್ತಿನಂಚಿನ ದೇಶದ ಕಲ್ಪನೆಗ್ಲ ಮಸ್ತ್ ವ್ಯತ್ಯಾಸಲುಂಡು. ಅದಗ ಒಂಜಿ ಇಂಡಿಪೆಂಡೆಂಟ್ ಅಟೋನಮಸ್ ಪ್ರದೇಶಲು ಸ್ವಾಯತ್ತೆ ಎತ್ತಿನಂಚಿನ ಪ್ರದೇಶಲು ದಾದ ಉಂಡು ಅವೇನ ದೇಶ ಪಂದ್ ಪನೊಂದಿತ್ತೆರ್. ಇತ್ತೆ ನಮ್ಮ ತೂಪಿನಿ ದೇಶ ಪನ್ಪಿನ ಒಂಜಿ ಬೌಂಡ್ರಿ ಆಧಾರಿತವಾದ ಒಂಜಿ ಸ್ವತಂತ್ರವಾಯಿನಂಚಿನ ಪ್ರದೇಶಲು ನಮ್ಮ ಭಾರತ ಒಂಜಿ ದೇಶ, ನೇಪಾಳ ಒಂಜಿ ದೇಶ ಅಂಚನೆ ದುಂಬುದ ಕಾಲೊಡಿತ್ತಿನಂಚಿನ ದೇಶದ ಪರಿಕಲ್ಪನೆನೆ ಬೇತೆ ರೀತಿಡಿತ್ತುಂಡು. ಇತ್ತ ಒಂಜಿ ಸಾಮ್ರಾಜ್ಯದುಲೈ ಮಸ್ತ್ ದೇಶಲುಪ್ಪುನಂಚಿನ ಸಾಧ್ಯತೆಲು ಇತ್ತುಂಡು. ಅಂಚನೆ ತುಳು ದೇಶ ಪನ್ಪಿನ ಒಂಜಿ ಇತ್ತುಂಡು. ಐಕ್ ಬೊಡಾಯಿನಾತಿನ ಪ್ರೂಫ್ ಉಂಡು ಮಾತೆರೆಗ್ ತೆರಿದಿನಂಚಿನ ವಿಷಯ. ಐರ್ದುಲ ಕುಡೊಂಜಿ ಪುದರ್ ನಮ್ಮ ಪನ್ಪ ತುಳುನಾಡು ಅಂದ್. ತುಳುನಾಡು ಪನ್ಪಿನ ಪುದರ್ ಅವು ಏತ್ ಪರತ್ತುಂದು ತೂವರೆ ಪೋಂಡ ನಮಕ್ ಸುಮಾರು ಸಂಗಮ್ ಸಾಹಿತ್ಯೋಡು ಪೂರ ನಮಕ್ ತುಳುನಾಡು ಪನ್ಪಿನ ಒಂಜಿ ಉಲ್ಲೇಖ ಬರ್ಪುಂಡು. ಅವು ತುಳುನಾಡುಗ್ ಇಜಿಂದ ತುಳುಕು ಉಪ್ಪುನಂಚಿನ ಸುರೂತ ಉಲ್ಲೇಖ. ಸೊ ಅಕನಾನೂರು ಪನ್ಪಿನ ಒಂಜಿ ಕಾವ್ಯೋಡು ಐತ ಒಂಜಿ 13ನೇ ಪದ್ಯೋಡು ನಮಕ್ ಈ ತುಳುನಾಡುದ ಒಂಜಿ ಉಲ್ಲೇಖ ಬರ್ಪುಂಡು. ಆ ಪದ್ಯ ನಿಕುಲು ಬೋಡಂಡ ಪ್ರೂಫ್‌ಗ ಅದು ಗೆತ್ತು ತೂವೊಲಿ ತಮಿಳು ಸಂಗಮ್ ಸಾಹಿತ್ಯದ ಅಗನಾನೂರು ಕಾವ್ಯದ 13ನೇ ಪದ್ಯೋಡು ಉಂಡವು. ಆ ಒಂಜಿ ಸುಮಾರು 2ನೇ ಇಜಿಂದ 3ನೇ ಶತಮಾನ ಇಜಿಂದ ಐರ್ದುಲ ಪಿರಾಕ್ ಒಂದು 1200 ವರ್ಷ ದುಂಬು ಬರಿತಿನಂಚಿನ ಈ ಸಂಗಮ್ ಸಾಹಿತ್ಯೋಡು ಸುರೂಕಾದ್ ನಮಕ್ ಈ ತುಳು ದೇಶದ ಉಲ್ಲೇಖ ತುಳುನಾಡುದ ಉಲ್ಲೇಖ ಬರ್ಪಿನಿ. ಐರ್ದು ಬೊಕ್ಕ ತುಳು ಪನ್ಪಿನ ಪ್ರದೇಶದ ಉಲ್ಲೇಖ ಮಸ್ತ್ ಕಡೆಟ್ ಬರ್ಪುಂಡು ನಮಕ್. ಬೊಕ್ಕಲ ತಮಿಳ್ ಐರ್ದುಲ ಬೊಕ್ಕದ ಒಂಜಿ ಕಾಲಘಟ್ಟಗ್ ಬತ್ತುಂಡ ತಮಿಳೇರ್ ನೆಟ್ಟೆ ಉಪ್ಪುನು ಪಲ್ಲವನ ನಂದಿವರ್ಮ ದ ಸೆಕೆಂಡ್ 2ನೇ ನಂದಿವರ್ಮನ ಶಾಸನೋಡ್ಲ ನಮಕ್ ತುಳು ಕೇರಳ ಇಂಚಿನ ಪುರ ಕೆಲವು ರಾಜ್ಯೋಲೆನ ಪುದರುಲ್ ಬರ್ಪುಂಡು. ಅವುಲ ನಮಕ್ ಒಂಜಿ ಅವು ಸುಮಾರು 7ನೇ ಶತಮಾನದ ಶಾಸನ 2ನೇ ಶತಮಾನದ ಶಾಸನ ಐಟುಲ ತುಳು ಪನ್ಪಿನ ಪುದರ್ ಉಂಡು. ಅಂಚಾದ ತುಳು ಪನ್ಪಿನ ಪ್ರದೇಶ ಈ ನಮ್ಮ ಇತ್ತೆದ ತುಳುನಾಡು ಎಂಚಿನ ಉಂಡು ಅವು ಇತ್ತೆದ ಒಂಜಿ ವ್ಯಾಪ್ತಿಗ್ ಸೀಮಿತವಾದ ಉಪ್ಪಂದ್ ದಾಯೆಪನ್ನಗ ಅವು ಸಾಮ್ರಾಜ್ಯದ ಲೆಕ್ಕ. ಅವೇನ ಆಳ್ವಿಕೆ ಮಲ್ಪುನಗ ಸಾಮ್ರಾಜ್ಯ ಮಲ್ಲಲ ಆಪುಂಡು ಸಾಮ್ರಾಜ್ಯ ಎಲ್ಯಲ ಆಪುಂಡು. ಅವು ಆಳ್ವಿಕೆ ಮಲ್ಪುನಕಲ್ನ ಮಿತ್ತ್ ಒಂಜಿ ಅವಲಂಬಿಸಾದುಪ್ಪುಂಡು. ಅಂಚನೆ ನಮ್ಮೆನ ಆಳುಪೇರು ಆಳ್ವಿಕೆ ಮಲ್ಪುನಂಚಿನ ಕಾಲೋಡ್ಲ ಉಂದೆಕ್ ತುಳು ದೇಶ ತುಳು ವಿಷಯ ನಮಕ್ ಚೋಳೇರ್ನಕುಲು ನಮ್ಮ ಬಾರ್ಕೂರ್ಗ್ ಇಜಿಂಡ ನಮ್ಮ ತುಳುನಾಡುಗ್ ಆಕ್ರಮಣ ಮಲ್ತುದಿತ್ತೆರ್. ಐರ್ದು ಬೊಕ್ಕ ಅಕಲೆನ್ ಕೂಡ ಅಕಲೆನ್ ಸೋಪಾಯಿನಂಚಿನ ಒಂಜಿ ಶಾಸನ ಉಂಡು. ಆ ಶಾಸನೋಡು ತುಳು ವಿಷಯ ಪನ್ಪಿನ ಒಂಜಿ ಬರ್ಪುಂಡು. ಪಂಡ ತುಳು ವಿಷಯೋಡು ಕೂಡ ಪಿರ ಆಳುಪೇರ್ನಂಚಿನ ಆಳ್ವಿಕೆನ್ ಉಂಡು ಮಲ್ತೆರ್ ಪಂದ್ ಆ ಶಾಸನೋಡು ಬರಿತೆರ್. ಅಂಚ ತೂವರೆ ಪೋಂಡ ಉಂದು ತುಳುನಾಡು ತುಳು ವಿಷಯ ತುಳು ದೇಶ ತುಳು ರಾಜ್ಯ ಪನ್ಪಿನ ಪುದರ್ ನಮಕ್ ಅವು ಯಾನ್ ಪಂಜಕ ಸುಮಾರು 2000 ವರ್ಷೋಡ್ದು 17ನೇ ಶತಮಾನ ಪಂಡ ಕೆಳದಿದ ಅರಸೇರ್ ನಕಲ್ನ ಕಾಲ ಮುಟ್ಟಲ ಈ ನಮ್ಮ ಪ್ರದೇಶದಾದ ಉಂಡು ಐಕ್ ತುಳು ದೇಶ ತುಳು ರಾಜ್ಯ ತುಳು ನಾಡು ಪಂದೆ ಇತ್ತೀನಿ. ವಿಷ್ಣುವರ್ಧನನ ಒಂಜಿ ಉಂದೇಟ್ಲ ಶಾಸನೋಡ್ಲ ತುಳುನಾಡು ಪನ್ಪಿನ ಉಲ್ಲೇಖ ಉಂಡು. ಐರ್ದು ಬೊಕ್ಕ ಮಸ್ತ್ ನಮ್ಮ ಬೆದ್ರಡ್ ಉಪ್ಪುನಂಚಿನ 1000 ಕಂಬದ ಬಸತಿ ಉಪ್ಪುನಂಚಿನ ಕೆಲವು ಶಾಸನಲೆಡ್ ತುಳುನಾಡು ತುಳು ದೇಶ ಪಂಡ ಭರತ ಖಂಡೋಡು ಉಪ್ಪುನಂಚಿನ ಒಂಜಿ ಬಾರಿ ಪೊರ್ಲುದ ದೇಶ ತುಳು ದೇಶ ಪನ್ಪಿನ ಲ ಉಲ್ಲೇಖಲುಂಡು. ಅಂಚ ಮಸ್ತ್ ತಿಕ್ಕುಂಡು
ನಮಕ್ ಕೆಳದಿದಕಲ್ನ ಕಾಲೊಡ್ಲ ಮಸ್ತ್ ಪಂಡ ನಮನ ಆಳ್ವಿಕೆ ಮಲ್ದಿನ ಒಂಜಿ ಸ್ವತಂತ್ರ ಪ್ರದೇಶಲೆಡ್ ಕೆಳದಿದಕುಲು ಕಡೇತಕುಲು ಪಂಡ ನಮ್ಮನೆ ಭಾರತದ ಅಕುಲು ಎಂದು ಪಂಡ್ರೆ ತೂವರೆ ಪಂಡ ಕೆಳದಿದಕುಲು ಕಡೇತಕುಲು ಅಕುಲು ಉಪ್ಪುನ ಮುಟ್ಟಲ ನಮ್ಮ ಈ ಪ್ರದೇಶದಾದ ಉಂಡು ಇತ್ತೆದ ಕಾಸರಗೋಡು ಅಂಚನೆ ನಮ್ಮ ಇತ್ತ ನಮ್ಮ ಪನ್ಪಿನ ದಕ್ಷಿಣ ಕನ್ನಡ ಅಂಚನೆ ಉಡುಪಿ ಈ ಮೂಜಿ ಜಿಲ್ಲೆಲೇನ ತುಳು ದೇಶ ತುಳುನಾಡು ಇಜಿನ ತುಳು ರಾಜ್ಯ ಪಂದೆ ಲೆತ್ತೊಂತಿನಿ. ಐರ್ದು ಬೊಕ್ಕದಾದ ಪಂಡ ಪಂಡ ಆಳುಪೇರ್ನ ಒಂಜಿ ಲೆಕ್ಕುಡು ಅವನತಿ ಆಯ್ನಂಚಿನ ಪರಿಸ್ಥಿತಿ ಪಂಡ 14ನೇ ಶತಮಾನೋಡ್ದು ಬೊಕ್ಕ ಆಳುಪೇರ್ನ ಆಳ್ವಿಕೆ ಫುಲ್ಲು ಮೂಲೆ ಗುಂಪಾದ್ಪೊಂಡು. ಐರ್ದು ಬೊಕ್ಕ ಬತ್ತಿನ ವಿಜಯನಗರದ ವಿಜಯನಗರದ ಅರಸೇರ್ನಕುಲು ದಾದ ಮಲ್ತೇರ್ ಪಂಡ ಅಕುಲು ಆಡಳಿತನು ವಿಕೇಂದ್ರೀಕರಣ ಮಲ್ಪುನ ಒಂಜಿ ಉದ್ದೇಶೋಡು ನಮ್ಮ ಈ ತುಳುನಾಡಿನ ರಡ್ಡ್ ವಿಭಾಗ ಮಲ್ತೇರು. ಬಾರ್ಕೂರ್ ರಾಜ್ಯ ಬೊಕ್ಕ ಮಂಗಳೂರು ರಾಜ್ಯ ಪಂದ್ ವಿಭಾಗ ಮಲ್ತೇರು. ಐರ್ ದುಂಬು ಮಂಗಳೂರು ಪನ್ಪಿನ ಒಂಜಿ ಸೀಮಿತ ಒಂಜಿ ಸಿಟಿ ಇತ್ತೆ ನಮ್ಮ ಎಂಚ ಮಂಗಳೂರುಂಡು ಅಂಚ ಒಂಜಿ ಸಿಟಿ ಕಿತ್ತಿನ ಪುದರನ್ ಇಡೀ ರಾಜ್ಯೋಗು ದೀನಿ ಅಕಲ್ನ ಕಾಲೋಡು ಮಂಗಳೂರು ರಾಜ್ಯ ಅಂಚನೆ ಬಾರ್ಕೂರು ರಾಜ್ಯ ಪಂಡ ಖಾಲಿ ಬಾರ್ಕೂರು ಇತ್ತಿನ ಪ್ರದೇಶ ಅತ್ತು ಅವು ಇತ್ತೆದ ನಮ್ಮ ಶಾಂಭವಿ ತುದೇಡ್ದು ಅಂಚಿ ಮುಟ್ಟ ಪೋಪುಂಡು ಸುಮಾರು ಕುಂದಾಪುರ ಕಡೆ ಮುಟ್ಟಲ ಬಾರ್ಕೂರು ರಾಜ್ಯ ಇತ್ತಂಡು ಅಂಚಾದ್ ಒಂಜಿ ಸಿಟಿ ತಪುದರನ್ ಅಕುಲು ಸಾಮ್ರಾಜ್ಯ ಕೊರಿಯರು ಇತ್ತೆ ನಮ್ಮ ಪನ್ಪಿನ್ಲ ವಿಜಯನಗರ ಸಾಮ್ರಾಜ್ಯ ಅಂದ್ ವಿಜಯನಗರ ಪಂಡ ಒಂಜಿ ಸಿಟಿ ತಪುದರತ್ ಆ ಸಿಟಿ ತಪುದರನ್ ಅಕುಲು ಇಡೀ ಸಾಮ್ರಾಜ್ಯಗು ಕೊಡ್ತೇರು. ಆ ಒಂಜಿ ಪರಿಪಾಠ ಅಕಲ್ನ ಕಾಲೋಡು ಶುರುವಾಯಿನ್ ತೋಜುಡು ದಾಯಪನ್ನಗ ಅಕಲ್ನ ಮಾತ ಶಾಸನೋಡ್ಲ ಬಾರ್ಕೂರು ರಾಜ್ಯ ಮಂಗಳೂರು ರಾಜ್ಯ ಬರ್ಪುಂಡು ಐಕೆ ಒಂಜಿ ರಾಜ್ಯ ಪಾಲೇರ್ನಕಲೆನ ಅಕುಲು ನಿಯೋಗ ಮಲ್ತೊಂದಿತ್ತೇರು. ಆ ರಾಜ್ಯ ಪಾಲೇರ್ನಕುಲು ಬಾರ್ಕೂರುಡುವರಿಗಿತ್ತೆ ಮಂಗಳೂರುಡುವರಿಗಿತ್ತೆ ಅಕುಲು ರಾಜರ್ನಕಲ್ನ ನಿರೂಪಡು ಮೂಲು ಆಳ್ವಿಕೆ ಮಲ್ತೊಂದಿತ್ತೇರು. ಒಂದು ಪೂರ ಇಂಚ ಬನ್ನಗ ಮುಲ್ಪ ಒಲ್ಪಲ ದಕ್ಷಿಣ ಕನ್ನಡ ಆವಡ್ ಕೆನರಾ ಆವಡ್ ಸೌತ್ ಕೆನರಾ ಆವಡ್ ಈ ಸುದ್ದಿಯೇ ಇತ್ತಜಿ. ನಮಕ್ ಇತಿಹಾಸೋಡು ಸುಮಾರು 2000 ವರ್ಷೋಡ್ದು 17ನೇ ಶತಮಾನ ಮುಟ್ಟ ಸುಮಾರು 7 ಶತಮಾನ ಬರ್ಪುಂಡು ಅಲ್ಪ ತೂವರೆ ಪೋಯಡ ನಮ ಸುಮಾರು 17 ವರ್ಷ ಅವು ತುಳುನಾಡಾದೇ ಎತ್ತಿನಿ ತುಳು ರಾಜ್ಯ ಆದೇ ಎತ್ತಿನಿ ತುಳು ದೇಶ ಆದೇ ಎತ್ತಿನಿ. ಐಡ್ದು ಬೊಕ್ಕದಾದ ಪನ್ನ ಯಾಪ ನಮಕ್ ಪೋರ್ಚುಗೀಸೇರ್ ನಕಲ್ನ ಒಂಜಿ ನಮ್ಮ ಭೂಮಿ ದಟ್ಟುಗು ನಮ್ಮ ತುಳುನಾಡು ದಟ್ಟುಗು ಪೋರ್ಚುಗೀಸೇರ್ ಅಕುಲು ನೆನ್ ಆಕ್ಯುಪೈ ಮಲ್ಪರೆ ಶುರು ಮಲ್ತೆರ ಅದಗ ಈ ಕೆನರಾ ಪನ್ಪಿನ ಪುದರ್ ಬತ್ತಂಡು ಮುನ್ನೆಲೆಗ್ ಬತ್ತಂಡು. ಕೆನರಾ ಪಂಡ ಅಕುಲು ವಾ ರೀತಿ ಡೈಕ್ ಕೆನರಾ ದೀತೆರ್ ಪನ್ಪಿನೇಕ ಮಸ್ತ್ ರೀತಿದ ಒಂಜಿ ವ್ಯಾಖ್ಯಾನಲುಂಡು. ಕೆಲವೇರು ಪನ್ಪೇರು ಕೆನರಾ ಪಂಡ ಕಿನಾರ ಪಂಡ ಅವು ಒಂಜಿ ಕಡಲ್ದ ಪರಿಟುಪ್ಪುನಂಚಿನ ಜಾಗ ಅಂಚ ಕಿನಾರ ಪನ್ಪಿನ ವಿಷಯೋಡು ಕೆನರಾ ಬತ್ತುಂಡು ಅಂಚ ಕೆಲವೇರು ಬೊಕ್ಕ ಉದಾಹರಣೆನ್ ತೂಕ ಬೊಕ್ಕದ ಇತಿಹಾಸೋಡ್ ತೂಕ ಪೋರ್ಚುಗೀಸರ್ನ ಕಾಲೋಡು ಈ ಪುದರ್ ಮುನ್ನೆಲೆಗ್ ಬತ್ತಿನಿ ಕೆನರಾ ಪನ್ಪಿನ ಪುದರ್ ಅದಗ ನಾರ್ತ್ ಕೆನರಾ ಸೌತ್ ಕೆನರಾ ಇತ್ತಜಿ. ಪೋರ್ಚುಗೀಸರ್ನ ಕಾಲೋಡು ಅಕುಲು ಅಕಲ್ನ ಡಾಕ್ಯುಮೆಂಟೆಡ್ ಅಂಚ ಪಂದಿತ್ತೆರಡಲ ಐಡ್ದು ಬೊಕ್ಕದಾದಂಡ್ 1799 ಇಸವಿಡ್ ಟಿಪ್ಪು ಸುಲ್ತಾನ್ ಸೋಪುವೆ ಆಯ್ನ ಸಾಮ್ರಾಜ್ಯರು ಬ್ರಿಟಿಷರಿಗೆ ಬರ್ಪುಂಡು ನಮ್ಮ ಕುಡ್ಲ ನಮ್ಮ ಈ ತುಳುನಾಡುದಾದ ಉಂಡು ಅವುಲ ಬ್ರಿಟಿಷರಿಗೆ ಬರ್ಪುಂಡು. ಬ್ರಿಟಿಷರಿಗೆ ಬನ್ನಗ ಅಕುಲು ಈ ಫುಲ್ಲು ಪ್ರದೇಶನು ಅದಗ ಇತ್ತೆ ಉಪ್ಪುನಂಚಿನ ಉತ್ತರ ಕನ್ನಡದ ಗೋವಾ ಮುಟ್ಟದ ಜಾಗನೆಲ್ಲ ಅಕುಲು ಕೆನರಾ ಅಂದ್ ಪಂಡೇರು ಕೆನರಾ ಡಿಸ್ಟ್ರಿಕ್ಟ್ ಅಂದ್ ಮಲ್ತೇರು. ಐಡ್ದ ಬೊಕ್ಕ ಕೂಡ ಈ ಕೆನರಾ ಡಿಸ್ಟ್ರಿಕ್ಟ್ ಅನ್ನು ರಡ್ಡೆ ವಿಭಾಗ ಮಲ್ತುದು. ನಾರ್ತ್ ಕೆನರಾ ಡಿಸ್ಟ್ರಿಕ್ಟ್ ಪಂದ್ ಅವೆನ್ ಮುಂಬೈ ಪ್ರೆಸಿಡೆನ್ಸಿಗೆ ಕೊರಿಯರು ಅಂಚನೆ ಸೌತ್ ಕೆನರಾ ನಮ್ಮ ತುಳುನಾಡು ದಾದ ಉಂಡು ಅವೆನ್ ಸೌತ್ ಕೆನರಾ ಪಂದ್ ಅಕುಲು ಮೆಡ್ರಾಸ್ ಪ್ರೆಸಿಡೆನ್ಸಿಗೆ ಕೊರಿಯರ್. ಐಡ್ದು ಬೊಕ್ಕ ಈ ನಮ್ಮ ಜಿಲ್ಲೆಗ್ ಸೌತ್ ಕೆನರಾ ಪನ್ಪಿನ ಪುದರ್ ಬತ್ತಂಡು. ಸೌತ್ ಕೆನರಾ ಇತ್ತಿನ ಅವು ಬೊಕ್ಕ ಕೂಡ ಬದಲಾವಣೆ ಆದ್ ಕರ್ನಾಟಕ ರಾಜ್ಯ ಆಪಿನಂಚಿನ ಪರಿಸ್ಥಿತಿ ಬನ್ನಗ ಅವು ಕೆನರಾ ಅಂಗೆತ್ತದು ಕನ್ನಡ ಅಂಡ್ ಅವು ದಕ್ಷಿಣ ಕನ್ನಡ ಅಂಡ್ ಒಂದು ನಮ್ಮ ಸೌತ್ ಕೆನರಾಡು ಇತ್ತಿನಂಚಿನ ಒಂಜಿ ಪುದರ್ದ ಬದಲಾವಣೆದ ಇತಿಹಾಸ. ಉಂದೇ ಸೌತ್ ಕೆನರಾದ ದಾದ ಒಂದು ಪಂಡ ದುಂಬುದ ಕಾಲೋಡು ಗೆಜೆಟೆಡ್ ಡಾಕ್ಯುಮೆಂಟ್ ರೆಡಿ ಮಲ್ತೊಂತೇರು ಪಂಡ ಒಂಜಿ ಜನಗಣತಿ ಇಜಿಂದ ಮೂಲಿತ್ತಿನಂಚಿನ ಕೆಲವು ವಿಷಯಲೇನು ಪೂರ ತೆರಿಪಾವುನಂಚಿನ ಡಾಕ್ಯುಮೆಂಟ್. ಆ ಡಾಕ್ಯುಮೆಂಟ್ ಡೇ 1794 ಇಸವಿಡ್ ಮಲ್ದಿನ ಡಾಕ್ಯುಮೆಂಟ್ ಡೇ ಈ ಬ್ರಿಟಿಷರ್ನಕುಲು ಪಂಡ ನಮನ ಆಳ್ವಿಕೆ ಮಲ್ತೊಂತಿನಕುಲು ಅದಗದಕುಲು ಪನ್ಪೇರು ಸೌತ್ ಕೆನರಾ ಪನ್ಪಿನ ಪುದರ್ ಈ ಜಾಗಗು ಕರೆಕ್ಟ್ ಆಯ್ನ ಪುದರ್ ಅತ್ತು ಒಂದು ದುಂಬುದ ಪಿರಾಕದ ತುಳು ಕಂಟ್ರಿ ಪಂಡ ತುಳು ದೇಶ ಉಂದೆಕ್ ತುಳುವ ಪನ್ಪಿನ ಪುದರೇ ಸಮ ಅಂದ್ ಪಂದ್ ಅಕುಲು ಅದಗ ಮೆನ್ಷನ್ ಮಲ್ದಿತ್ತೇರು. ಐಡ್ದು ಬೊಕ್ಕ ದಾದಾಂಡ್ ಬೊಕ್ಕ ನಮಕ್ ಸ್ವತಂತ್ರ ತಿಕ್ಕುಂಡು ಸ್ವತಂತ್ರ ತಿಕ್ಕೋಡ್ದು ದುಂಬೆ
ಅದಗ ಜಿಲ್ಲಾ ಪರಿಷತ್ ಪಂದಿತ್ತುಂಡು 1931 ಇಸವಿಡ್ ಎಸ್ ಯು ಪನಿಯಾಡಿ ಪನ್ಪಿನ ಶ್ರೀನಿವಾಸ ಉಪಾಧ್ಯಾಯ ಪನಿಯಾಡಿ ಪನ್ಪಿನ ಒಂಜಿ ಉಡುಪಿದ ಜನ ಆರು ತುಳುಕೋಸ್ಕರ ಮಸ್ತ್ ಹೋರಾಟ ಮಲ್ದಿನಾರು. ತುಳು ಹೋರಾಟವನ್ನು ಶುರು ಮಲ್ದಿನೇ ಆರಂದ್ ಪನೊಲಿ. ತುಳು ಮಹಾಸಭೆಯನ್ನು ಉಂಡು ಮಲ್ದಿನಾರು ಆರು. ಐದು ಬೊಕ ತುಳುವ ಸಾಹಿತ್ಯ ಮಾಲೆ ಪಂದ್ ಒಂಜಿ ಪ್ರೆಸ್ ಮಲ್ತುದು ಐಟ್ ಆರು ತುಳುತ ಏತೋ ಪುಸ್ತಕಲೆನ್ ಪ್ರಿಂಟ್ ಮಲ್ತದು ಬಿಡುಗಡೆ ಮಲ್ಪಾದಿನಾರು. ಇಂಚ ತುಳುಕೋಸ್ಕರ ಮಸ್ತ್ ಬೇಲೆ ಮಲ್ದಿನಾರು. ಆರು 1931 ಇಸವಿಡ್ ಜಿಲ್ಲಾ ಪರಿಷತ್ ಅದಗದ ದಕ್ಷಿಣ ಸೌತ್ ಕೆನರಾ ಜಿಲ್ಲಾ ಪರಿಷತ್ ಆರು ಒಂಜಿ ಮಂಡನೆ ಮಲ್ಪುವೆರ್. ಎಸ್.ಎನ್. ಕಿಲ್ಲೆ ಇತ್ತೆರದಾಗ ನಾರಾಯಣ್ ಶೆಟ್ಟಿ ಕಿಲ್ಲೆ ಆರ್ನ ಪೂರ ಮುಖಾಂತರ ಆ ಮಂಡನೆ ಮಲ್ತದು ಈ ಜಿಲ್ಲೆದ ಪುದರೆನ ಪಗತದು ತುಳುನಾಡು ಜಿಲ್ಲೆ ಎಂದು ದೀವೊಡು ಪಂಡ್ ಆರು ಅದಗ 1931 ಇಸವಿಡ್ ಪಂಡ ಸುಮಾರು 94 ವರ್ಷ ದುಂಬು ಪಂದಿತ್ತೆರ್. ಅದಗ ದಾದಾಂಡ್ ಪಂಡ ಆವು ಆ ಒಂಜಿ ಉಂದೆಟ್ ಪರಿಷತ್ತುಡು ಸುಮಾರು 22 ಜನ ಉಂದೆಕ್ ಒಪ್ಪಿಗೆ ಕೊರಿಯೆರ್ ದೀವೊಲಿಂದ್. 44 ಜನ ಒಂದು ದೀಪಿನಿ ಬೊರ್ಚಿ ಇಂದ್ ಪಂಡೆರ್. ಆಂಡ 44 ಜನದ ಅಭಿಪ್ರಾಯ ಎಂಚ ಇತ್ತನ್ ಪಂಡ ಜಿಲ್ಲೆಗ್ ದಕ್ಷಿಣ ಕನ್ನಡ ಪನ್ಪಿನ ಪುದರ್ ಸಮತ್ ಪಂದ ಅಭಿಪ್ರಾಯೋಡ್ ಇತ್ತೆರ್. ಜಿಲ್ಲೆದ ಪುದರ್ ನಮ್ಮ ಮಂಗಳೂರು ಜಿಲ್ಲೆ ದೀಕ ಅಂದ್ ಅದಗ ಅಭಿಪ್ರಾಯೋಡ್ ಇತ್ತೆರ್. ಐದು ಬೊಕ್ಕ ದಾದಾಂಡ್ ಅವು ಪೋಂಡು ಐದು ಬೊಕ್ಕ ನಮಕ್ ಸ್ವಾತಂತ್ರ್ಯ ತಿಕ್ಕುಂಡು 47 ಇಸವಿಡ್ 55 ಇಸವಿಡ್ ಭಾಷಾವಾರು ಪ್ರಾಂತ್ಯದ ರಚನೆ ಆನಗ ನಮ್ಮಕುಲು ಈ ಸೌತ್ ಕೆನರಾದಾದ ಉಂಡು ಅವು ಕರ್ನಾಟಕದಟ್ಟುಗು ಸೇರಂಡ್. ಆಂಡ ಸೌತ್ ಕೆನರಾದಾಗ ರಡ್ಡ್ ತುಂಡಾಂಡ್ ತುಂಡಾಂಡ್ ಪಂಡ ಕಾಸರಗೋಡು ಇತ್ತಿನ ಜಾಗ ಪೂರ ಕೇರಳಗ್ ಪೋಂಡು ಒರಿನ ಸೌತ್ ಕೆನರಾದಾದ ಉಂಡು ಅವು ಕರ್ನಾಟಕಗು ಸೇರಂಡ್ 1956 ಇಸವಿಡ್. ಸೊ ಸಂಪೂರ್ಣ ಸೌತ್ ಕೆನರತ್ ಕಾಸರಗೋಡು ಇತ್ತಿನ ಬೊಕ್ಕ ಕಾಸರಗೋಡು ಹೊಸದುರ್ಗ ಪೂರ ಸೇರ್ದ ಅವು ಕಾಸರಗೋಡು ಜಿಲ್ಲೆ ಆಡ್ ಸಪ್ರೇಟ್ ಆಂಡ್. ಇಂಚ ಸೌತ್ ಕೆನರ ಇತ್ತಿನ ಕಾಲಾಂತರೊಡು ದಕ್ಷಿಣ ಕನ್ನಡ ಆದ್ ದಕ್ಷಿಣ ಕನ್ನಡ ಕೂಡ 1997 ಇಸವಿಡ್ ದಕ್ಷಿಣ ಕನ್ನಡ ಕೂಡ ರಡ್ಡ್ ವಿಭಾಗ ಆದ್ ಉಡುಪಿ ಜಿಲ್ಲೆ ಪೋಂಡು ಉಡುಪಿ ಒಂಜಿ ಸಪ್ರೇಟ್ ಜಿಲ್ಲೆ ಆಂಡ್ ಆ ಸೌತ್ ಕೆನರ ಬಂದ್ ದಾದ ಇತ್ತಂಡ ಪೋರ್ಚುಗೀಸರ್ನಕಲ್ಲ ಇಜಿಂದ ಬ್ರಿಟಿಷರ್ನಕನ್ನ ಅವು ಒಂಜಿ ಮಲ್ಲ ಆ ಪ್ರದೇಶೋಡು ಉಡುಪಿ ಜಿಲ್ಲೆ ಸಪ್ರೇಟ್ ಆದ್ ಪೋಂಡು ಒರಿ ದಿನ ಒಂಜಿ ಎಲ್ಯ ತುಂಡು ದಾದ ಉಂಡು ಅವು ಇತ್ತೆಲ ದಕ್ಷಿಣ ಕನ್ನಡ ಪನ್ಪಿನ ಪುದರ್ಡ್ ಉಂಡು. ಸೊ ಇತ್ತೆ ಉಪ್ಪುನ ವಿಷಯ ದಾದ ಪಂಡ ಇತ್ತೆ ಒಂಜಿ ಟ್ರೆಂಡಿಂಗ್ ಉಡುಪುನ ವಿಷಯ ದಕ್ಷಿಣ ಕನ್ನಡ ಪನ್ಪಿನೆತ್ತ ಪುದರ್ನ್ ಪಗಪೊಡು ಪಗತುದು ನಮ್ಮ ಮಂಗಳೂರು ಜಿಲ್ಲೆ ದೀವೊಡು ಕುಡ್ಲ ಜಿಲ್ಲೆ ದೀವೊಡು ಅಂಚ ಮಂಗಳಾಪುರ ದೀವೊಡು ಒಂದು ಮಸ್ತ್ ವ್ಯಾಖ್ಯಾನಲು ಬರೊಂದುಂಡು. ಈ ಪ್ರತಿ ಪುದರ್ಗ್ ಇತ್ತೆ ಕೆಲವೆರ್ ಎಂಚಿನ ಮನ್ಪೆರ್ ಪಂಡ ಮಂಗಳಾಪುರ ಪನ್ಪಿನ ಪುದರ್ ಕೇರಳದ ಕುಲು ದಾಯಪನ ಕೇರಳದ ಕುಲು ಇತ್ತೆಲ ನಮ್ಮ ಕುಡ್ಲನ್ ಮಂಗಳಾಪುರಂ ಪಂದ್ ಪನ್ಪಿನಿ. ಮಂಗಳೂರು ಪನ್ಪಿನ ಕನ್ನಡದ ಪುದರ್ ಮಂಗಳಾಪುರಂ ಪನ್ಪಿನ ಮಲಯಾಳಂ ಪುದರ್ ಕುಡ್ಲ ಮಾತ್ರ ತುಳುತ ಪುದರ್ ಪಂದ್ ಪನ್ಪಿನ ಕುಲು ಉಲ್ಲೇರ್. ಆಂಡ ನಮವೇನು ಸರಿಯಾದ ತೂವರೆ ಪೋಂಡ ಒಂದು ಮೂಜಿ ಪುದರುಲ್ಲ ನಮ್ಮನೆ ಪುದರ್ಲು ಪಂಡ ಅವು ಕೇರಳದ ಕುಲ್ ದೀತಿನ ಪುದರ್ಲಾತ್ ಕನ್ನಡದ ಕುಲ್ ದೀತಿನ ಪುದರ್ಲಾತ್ ಈ ಮೂಜಿ ಪುದರ್ ಮಂಗಳೂರು ದಾದ ಉಂಡು ಕುಡ್ಲ ದಾದ ಉಂಡು ಮಂಗಳಾಪುರ ದಾದ ಉಂಡು ಒಂದು ನಮ್ಮ ಕುಲೆ ದೀತಿನಂಚಿನ ಪುದರ್ ನಮ್ಮ ಆಳುಪೇರ್ನ ಕುಲೆ ದೀತಿನಂಚಿನ ಪುದರ್. ದಾಯಪನಗ ಉದ್ಯಾವರದ ಶಾಸನ ಉಂಡು 2ನೇ ಶತಮಾನದ ಚಿತ್ರವಾಹನ ರಡ್ನೇ ಚಿತ್ರವಾಹನ ಆಳುಪ ದೊರೆ ರಡ್ನೇ ಚಿತ್ರವಾಹನ ಶಾಸನ ಆ ಶಾಸನೋಡು ಕುಡ್ಲ ಪಂದ್ ಬರ್ಕೊಂಡು 2ನೇ ಶತಮಾನ ಪಂಡ ಸುಮಾರು 1300 ವರ್ಷ ದುಂಬು ಕುಡ್ಲ ಪನ್ಪಿನ ಉಲ್ಲೇಖ ಉಂಡು. ಅಂಚನೆ ಮಂಗಳಾಪುರ ಪನ್ಪಿನ ಉಲ್ಲೇಖಲ ಉಂಡು ಅವು ಮಂಗಳಾಪುರ ಅನ್ನುಂಡು ಆಂಡಲ ಅವು ರಡ್ಡ್ ಬೇತೆ ಬೇತೆ ಜಾಗದ ಲೆಕ್ಕ ಉಲ್ಲೇಖ ಉಂಡು ಪಂಡ ಕುಡ್ಲ ಬೇತೆನೆ ಮಂಗಳಾಪುರ ಬೇತೆನೆ ಅನ್ನುಂಡು. ಐರ್ದು ಬೊಕ್ಕ ಬರ್ಪಿನಂಚಿನ ಕುಲಶೇಖರನ ಶಾಸನೊಡ್ಲ ಮಂಗಳಾಪುರದ ಆ ಅರಮನೆಟ್ ಒಡ್ಡೋಲಗ ಆತಿನ ವಿಷಯಲುಂಡು. ಮಂಗಳಾಪುರ ಪನ್ಪಿನ ಒಂಜಿ ಪಾಪ್ಯುಲರ್ ಪುದರ್ ಆಳುಪೇರ್ನ ಕಾಲೋಡೆ ಇತ್ತಂಡು ಅವು ಮಲಯಾಳಿಲು ಕೊಡ್ತಿನ ಪುದರ್ ಅತ್ತು ಅವು ನಮ್ಮನೆ ಪುದರ್ ನಮವೇನು ಒರಿತೊಂದುಜ ಅಕುಲು ಮಲಯಾಳಿಲ ಅವೇನು ಅಂಚೆನೆಲ ಎತ್ತೊಂದುಲ್ಲೆರ್ ಅವು ಬುಡ್ಕ ಮಂಗಳಾಪುರ ಪನ್ಪಿನ ಪುದರ್ ಅವು ಇತ್ತಂಡು ಅವು ನಮಕ್ ಇತ್ತೆದ ಕಾಲುಗ ಅವು ಇತ್ತೆದ ಪರಿಸ್ಥಿತಿಗ್ ತುನಗ ಒಂಜಿ ಪರತ್ತು ಪುದರ್ ಲೆಕ್ಕ ತೋಜುಂಡು. ಅಂಚನೆ ಮಂಗಳೂರು ಪನ್ಪಿನ ಪುದರ್ಗ್ಲ ಮಸ್ತ್ ಇತಿಹಾಸಲುಂಡು. ಪಿದೈಡ್ದು ಬೈದಿನ ಏತೋ ಈ ವಿದೇಶಿ ಪ್ರವಾಸಿಗೇರ್ ನಕುಲು ಬರೊಂದಿತ್ತೆರ್ ನಮ್ಮ ಜಾಗೋಲೆಗ್ ಪುರ ಅಕುಲು ಮಂಗಳೂರು ಪಂದುಲ ಈ ದಿನ ಉಂಡು. ಅಂಚನೆ ಐಡ್ದುಂಬು ಯಾನ್ ಪನ್ಲೆಕ್ಕ ಬಾರ್ಕೂರು ರಾಜ್ಯ ಮಂಗಳೂರು ಪಂದ್ ರಾಜ್ಯನೇ ಇತ್ತಡಿ ಇಡೀ ನಮ್ಮ ಪ್ರದೇಶಗು ಮಂಗಳೂರು ರಾಜ್ಯ ಪಂದೇ ಇತ್ತಂಡ ಅವು ಖಾಲಿ ಒಂಜಿ ಸಿಟಿತ ಪುದರಾದ್ ಇತ್ತುಜಿ. ಅಂಚನೆ ಕುಡ್ಲಗ್ ಯಾನ್ ಪನ್ಲೆಕ್ಕ ಕುಡ್ಲ ಬಂಡಲ ಒಂಜಿ ತುಳು ಪುದರ್ ಆಲ ಪಂಡ ತುದೆ ಇಜಿಂದ ನೀರಿತ್ತಿನಂಚಿನ ಜಾಗ ಈ ಕೂಡ್ ಆಲ ಪಂಡ ರಡ್ಡ್ ಕೂಡು ನಂಚಿನ ಈ ಆಲೋಲು ಕೂಡು ನಂಚಿನ ಜಾಗ ತುದೆ ಕುಲ್ಪುರ ಕೂಡು ನಂಚಿನ ಜಾಗ ಅಂಚಾದು ಕುಡಾಲ ಪಂದ್ ಪುದರ್ ಉಂಡು ಉಂದುಲ ತುಳುತನೆ ಪುದರ್. ಅಂಚಾದ್ ಈ ಮೂಜಿ ಪುದರುಗು
ಐತನೆ ಐನಂಚಿನ ಇತಿಹಾಸೊಲುಂಡು. ಇತ್ತೆದ ಮಟ್ಟುಡು ನಮ ತೂವರೆ ಪೋಂಡ ಇತ್ತೆ ಒಂಜೊಂಜಿ ಪುದರ್ಲೆನ್ ಗೆತೊನ್ಗ ಮಂಗಳಾಪುರ ಪನ್ಪಿನ ಪುದರ್ ಅವು ಮಾತೆರೆ ಎಕ್ಸೆಪ್ಟ್ ಮಲ್ತೊಂದಿಜ್ಜೆರ್ ಎಂಕ ಅವೊಂದುಂಡು ದಾಯೆಪನಗ ಕೆಲವು ಅಭಿಪ್ರಾಯಲೆನೆ ಅಂದ್ ತೂನಗ ಎಂಕ ಅಂಚ ಆಂಡ್ ಅಂಚಾದ್ ಆ ಪುದರನ್ ಬುಡ್ಕ ನಮ ಇತ್ತೆ ಮಸ್ತ್ ಟ್ರೆಂಡಿಂಗ್ ಡುಪ್ಪುನ್ ಕೆಲವೆರ್ ಪನೊಂದುಲ್ಲೆರ್ ದಕ್ಷಿಣ ಕನ್ನಡ ಗೆಪ್ಪೊಡು ತುಳುನಾಡು ಪಂದ್ ದೀವೊಡು ಉಂದು ಅವು ತಪ್ಪು. ದಕ್ಷಿಣ ಕನ್ನಡ ಜಿಲ್ಲೆನ್ ಗೆತ್ತುದು ಖಾಲಿ ಆ ಜಿಲ್ಲೆಗ್ ತುಳುನಾಡು ಪಂದ್ ದಿಂದ ನಮ ತುಳುನಾಡುನ್ ಕೂಡ ಸೀಮಿತ ಮಲ್ತಿಲೆಕ ಆಪುಂಡು. ತುಳುನಾಡು ಪನ್ಪಿನವು ಖಾಲಿ ದಕ್ಷಿಣ ಕನ್ನಡ ಮಾತ್ರ ಅತ್. ತುಳುನಾಡು ಪನ್ಪಿನ ಉಡುಪಿಡ್ಲ ಉಂಡು, ತುಳುನಾಡು ಕಾಸರಗೋಡ್ಲ ಉಂಡು, ಒಂದು ಮೂಜಿ ಸೇರ್ದ್ ತುಳುನಾಡು ಪನ್ಪಿನ ಆಪಿನಿ. ಅಂಚಾದ್ ಖಾಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಗ್ ತುಳುನಾಡು ಪಂದ್ ದೀಪಿನ ಸರಿಯೇ ಆತ್. 1931ನೇ ಇಸವಿಡ್ ಪಣಿಯಾಡಿರ್ ಪನ್ನಗ ಅದಗ ಮಾತ ಒಟ್ಟುಗಿತ್ತುಂಡು ಸೌತ್ ಕೆನರ ಅದಗ ತುಳುನಾಡು ಪಂದ್ ದೀತುಂಡು ಐಕ್ ದಾಲ ತಪ್ಪಿಜ್ಜಿ. ಇತ್ತೆದ ಮಟ್ಟುಡು ದಕ್ಷಿಣ ಕನ್ನಡ ಜಿಲ್ಲೆಗ್ ತುಳುನಾಡು ಪಂದ್ ದೀಪಿನ ಸಮಾತ್. ಬೊಕ್ಕ ನಡು ತುಳುನಾಡು ತೆನ್ಕಾಯಿ ತುಳುನಾಡು ಬಡೆಕಾಯಿ ತುಳುನಾಡು ಉಂದು ಪೂರ ಸರಿ ತೋಜಿ ಅದೇ ಪನ್ನಗ ಈ ತೆನ್ಕಾಯಿ ಪನ್ನಗ ಬಡಕಾಯಿಡ್ ಕೂಡ ಒಂಜಿ ಉಪ್ಪೊಡು ಅಂಚಾದ್ ಖಾಲಿ ತೆನ್ಕಾಯಿಂದು ಪನಿ ಬೊಕ್ಕ ಬಾಕಿದ ಓಲುಂಡು ಬಡಕಾಯಿದ ಓಲುಂಡು ಉಂದಕ್ಕೆ ಅಂಚಿನ ಪರಿಸ್ಥಿತಿ ಉಪ್ಪು. ಅಂಚಾದ್ ತುಳುನಾಡು ಪನ್ಪಿನ ಪುದರ್ ಜಿಲ್ಲೆಗ್ ದೀಪಿನ ಸಮಾತ್ ಅವು ಒಂಜಿ ರಾಜ್ಯದ ಪುದರ್ ಅವು ಒಂಜಿ ಪ್ರದೇಶದ ಪುದರ್. ಅಂಚನೆ ಕುಡ್ಲ ಪನ್ಪಿನ ಪುದರ್ ಅವು ನಮಕ್ ಮಾತೆರೆಗ್ ತೆರೆದಿನಂಚಿನ ಪುದರ್. ಮಾತೆರ್ಲ ಕುಡ್ಲ ಪಂಡ ಅವು ಒಂಜಿ ಪಕ್ಕ ಕನೆಕ್ಟ್ ಆಪಿನಿ ಇತ್ತೆಲ ಹೆಚ್ಚಿನಕುಲು ನಿಕುಲು ಒಡೆ ಪೋಪಿನ್ಗೆನ್ನ ಕುಡ್ಲ ಪೋಪಿನಿ ಬಂದ್ ಪನ್ಪೆರ್. ಅಂಡ ಕುಡ್ಲದ ಕಾಂಪ್ಲಿಕೇಶನ್ ದಾದ ಉಂಡು ಪಂಡ ಕುಡ್ಲ ಒಂಜಿ ನಮ್ಮ ಒಂಜಿ ಪಾಪ್ಯುಲರ್ ಪುದರ್ ಆಂಡಲ ಅವು ಇದ ಮುಟ್ಟ ಆಡಳಿತಾತ್ಮಕವಾದ್ ಐಕ್ ಒವ್ವೇ ಒಪ್ಪಿಗೆ ಇಜ್ಜಿ ಪಂಡ ಆ ಪುದರ್ ದೀತುಜೆರ್ ಪಂಡ ಅವು ನಮ್ಮ ನಲ್ಲ ಒಂಜಿ ಜಾನಪದ ಲೆವೆಲ್ಡೆ ಉಂಡು ಕುಡ್ಲ ಪನ್ಪಿನ ಪುದರ್ ಅವು ಒಂಜಿ ಆಡಳಿತಾತ್ಮಕ ಪುದರ್ ಆತುಜಿ. ಅಂಚಾದ್ ಫುಲ್ ಸ್ಕ್ರಾಚ್ ಇಡ್ದು ಶುರು ಮಲ್ಪೊಡು ಆಪುಂಡು ಅವು ಒಂಜಿ ಉಂಡು. ಅಂಚ ಪಂಡ ದೀವರ ಆಪುಜಿಂದ ಅತ್ತು ಇತ್ತೆ ಎಂಚಿನಿಂಚಿನ ಜಿಲ್ಲೆದ ಪುದರ್ನು ವರಾನೆ ಚೇಂಜ್ ಮಲ್ಪುನಗ ಈ ಜಿಲ್ಲೆಗ್ ಕುಡ್ಲ ಪಂದುಲ ದೀವೊಲಿ ಅವು ಆಪುಜಿಂದ ಅತ್ತು. ಅಂಚಾದ್ ಅವು ಒಂಜಿ ಬೊಕ ಮಂಗಳೂರು ಪನ್ಪಿನ ವಿಷಯ ಇತ್ತೆ ಮಸ್ತ್ ಪೊಲಿಟಿಷಿಯನ್ ಅಕುಲು ಅಕಲ್ನ ಪೂರ ಸ್ಟೇಟ್ಮೆಂಟ್ ತುನಗ ಅಕಲೆ ಮಾತೆರೆಗ್ ಮಂಗಳೂರು ಪನ್ಪಿನ ಪುದರ್ದ ಮಿತ್ತ್ ಮಸ್ತ್ ಅಭಿಮಾನ ಇತ್ತಿಲಕ ಉಂಡು. ಅಕುಲು ಪನ್ಪೆರ್ ಮಂಗಳೂರು ಸೂಕ್ತ ಅಂದ್ ಮಂಗಳೂರು ಪಂದ್ ದೀವರ್ಲ ಸುಲಭ ಅಂದ್ ಆಪುಂಡು. ಯಾನ್ ಮೊರಣಿ ಒಂಜಿ ಏರ್ನನ ಒಂಜಿ ವಿಡಿಯೋಡ್ ತೂಯೆ ಕೆಲವೆರ್ ಪಂಡೆರ್ ಅವು ಮಂಗಳೂರು ಪಂದ್ ದಿಂದ ಪುತ್ತೂರ್ದಕುಲು ಉಲ್ಲೆರ್ ಸುಳ್ಯದಕುಲು ಉಲ್ಲೆರ್ ಅವು ಬೇತೆ ಬೇತೆ ಆಪುಂಡತ್ತ ಅಂದ ಅಂಚ ಇಜ್ಜಿ ನಿಕುಲು ತೂವರೆ ಪೊಲೆ ಇಡೀ ಕರ್ನಾಟಕಡ್ ಏತ್ ಜಿಲ್ಲೆಲುಂಡು 30+ ಜಿಲ್ಲೆಲುಂಡು. ಈ ಉತ್ತರ ಕನ್ನಡ ದಕ್ಷಿಣ ಕನ್ನಡ ಕೊಡಗು ಬುಡ್ಂಡ ಬೊಕ್ಕ ಮಾತ ಜಿಲ್ಲೆಲೆಡ್ಲ ಆ ಒಂಜಿ ಸಿಟಿತ ಪುದರ್ಲೆಡ್ ಆ ಜಿಲ್ಲೆ ಇಪ್ಪುನು. ಇತ್ತೆನ ಉಡುಪಿ ಇಂದ್ ಪಂಡ ಮೊಕಲೆಗ್ ಉಡುಪಿ ಒಂಜಿ ಕಾಲೋಡು ಖಾಲಿ ಸಿಟಿತ ಪುದರ್ ಬೊಕ್ಕ ತಾಲೂಕುದ ಪುದರ್ ಆಂಡ್ ಬೊಕ್ಕ ಜಿಲ್ಲೆದ ಪುದರ್ ಆಂಡ್ ಅಂಚಾದ್ ಉಡುಪಿ ಪನ್ನ ಕಾರ್ಲದಕುಲೆ ಒಂಜಿ ಎಂಕುಲು ಉಡುಪಿದಕುಲು ಅತ್ತುಂದು ಪನ್ಪಿಲಕ ಇಜ್ಜಿ. ಕಾರ್ಲದಕುಲು ಎಂಕುಲು ಉಡುಪಿ ಜಿಲ್ಲೆದಕುಲು ಉಂದೇ ಪನ್ಪಿನಿ, ಕುಂದಾಪುರದಕುಲು ಎಂಕುಲು ಉಡುಪಿ ಜಿಲ್ಲೆದಕುಲು ಉಂದೇ ಪನ್ಪಿನಿ, ಬ್ರಹ್ಮಾವರದಕುಲು ಎಂಕುಲು ಉಡುಪಿ ಜಿಲ್ಲೆದಕುಲು ಉಂದೇ ಪನ್ಪಿನಿ. ಅಂಚಾದ್ ಮಂಗಳೂರು ಪನ್ಪಿನ ಪುದರ್ನ್ ಜಿಲ್ಲೆಗ್ ದಿನಗ ಅವು ಖಾಲಿ ಸಿಟಿನ್ ಲಿಮಿಟ್ ಮಲ್ತಿಲೆಕ ಆಪುಜಿ ದಾಯೆಪನಗ ಅಂಚಿನ ಏತೋ ಉದಾಹರಣೆಲು ಉಂಡು. ಅವು ಒಂಜಿ ರಾಂಗ್ ಆರ್ಗ್ಯುಮೆಂಟ್ ಮಂಗಳೂರು ಪನ್ಪಿನ ಪುದರ್ ಅವು ಖಾಲಿ ಸಿಟಿತ ಪುದರ್ ಅವೆನ್ ಜಿಲ್ಲೆಗ್ ದೀಪಿನ ಸರಿ ಅತ್ ಅದ ಪುತ್ತೂರ್ದಕುಲು ಇಜ್ಜೆರ ಪುತ್ತೂರ್ದ ಆಪುಜ ಸುಳ್ಯ ಆಪುಜ ಅಂಚ ಆಪುಜ ಇಂಚ ಆಪುಜ ಪನ್ಪಿನ ಅವು ಒಂಜಿ ತಪ್ಪು ಆರ್ಗ್ಯುಮೆಂಟ್. ಅಂಚಿನ ಏತೋ ಉಂಡು ಇತ್ತೆ ದಾವಣಗೆರೆಯಿಂದ ಗೆತೊನ್ಲೆ ಶಿವಮೊಗ್ಗ ಗೆತೊನ್ಲೆ ಚಿಕ್ಕಮಂಗ್ಳೂರು ಗೆತೊನ್ಲೆ ಒಂದು ಪೂರ ಸಿಟಿತ ಪುದರ್ಲು ಹಾಸನ ಗೆತೊನ್ಲೆ ಇತ್ತೆ ಹಾಸನ ಪಂಡ ಸಕಲೇಶ್ಪುರದಕುಲು ಎಂಕುಲು ಹಾಸನ ಜಿಲ್ಲೆದಕುಲು ಅತ್ತುಂದು ಪನ್ಪಿನ ಅತ್ತು ಸಕಲೇಶ್ಪುರ ಹಾಸನ ಜಿಲ್ಲೆಡೆ ಉಪ್ಪುನಿಟ್ಟ ಹತ್ರ ಅಕುಲು ಹಾಸನದಕುಲು ಉಂದೇ ಪನ್ಪಿನಿ. ಅಂಚನೆ ಹಾಸನ ಪಂದ್ ಸಿಟಿಲ ಉಂಡು ಇಂಚಿನ ಪೂರ ಮಸ್ತ್ ಉಂಡು. ಇತ್ತೆ ಬೆಂಗ್ಳೂರುಡ್ಲ ಅಂಚನೆ ಬೆಂಗ್ಳೂರು ಪಂದ್ ಸಿಟಿ ಐತ ಉಳ್ಳಾಯ್ಡ್ ಕೆಲವು ತಾಲೂಕುಲು ಪೂರ ಉಂಡು ಆನೆಕಲ್ಲು ಅಂಚ ಇಂಚ ಪೂರ. ಅಂಚಾದ್ ಈ ಮಂಗಳೂರು ಆವಡ್ ಕುಡ್ಲ ಆವಡ್ ಒಂಜಿ ಸಿಟಿತ ಪುದರ್ನ್ ಇಡೀ ತಾಲೂಕುಗು ದೀಪಿನ ಅವು ದುಂಬೂರು ದಿಂಚಿ ಬೈದಿನಂಚಿನ ಪರಿಪಾಟ ಐಕ್ ದಾಲ ಒಂದು ಇಜ್ಜಿ. ಅಂಚನೆ ಮಂಗಳೂರು ಪನ್ಪಿನ ಯಾನ ಕೆಲವು ಪೊಲಿಟಿಷಿಯನ್ ಅಕಲ್ನ ಸ್ಟೇಟ್ಮೆಂಟ್ ತೂಯೆ ಅವು ಒಂಜಿ ಬ್ರ್ಯಾಂಡ್ ಮ್ಯಾಂಗ್ಳೂರು ಉಂದು ಆ ಬ್ರ್ಯಾಂಡ್ನ ನಮ ಯೂಸ್ ಮಲ್ಪೊಡು. ಅವು ಕೆಲವೆರ್ ಪಂಡೆರು ಮಂಗಳೂರು ಬಂದು ಖಾಲಿ ಒಂಜಿ ಕೋಮುವಾದಗು ಅಂಚಿನ ನೆಗೆಟಿವ್ ಬ್ರ್ಯಾಂಡ್ ಎಂದು ನೆಗೆಟಿವ್ ಬ್ರ್ಯಾಂಡ್ ಅತ್ತು ನೆಗೆಟಿವ್ ಬ್ರ್ಯಾಂಡ್ ಅವು ನಮ್ಮ ಮನಸ್ಸುಡು ಉಪ್ಪುನು ನಮ್ಮ ಅವಿನ ನೆಗೆಟಿವ್ ಆದ್ ಥಿಂಕ್ ಮಲ್ತದು ನೆಗೆಟಿವ್ ಬ್ರ್ಯಾಂಡ್ ಆತಿನಿ. ಮ್ಯಾಂಗ್ಳೂರು ಪಂಡ ಐಕೊಂಜಿ ಐತನೆ ಐನ ಮರ್ಯಾದೆ ಉಂಡು ಇತ್ತೆ ಎಂಕುಲು ಪಿದೈಪೋದು ಬೆನ್ನನಗಲ ಒಲ್ತಕುಲು ನಿಕುಲು ಉಂದುಕೆನ ಎಂಕುಲು ಮ್ಯಾಂಗ್ಳೂರ್ದಕುಲು ಅವು ಮಸ್ತ್ ಕಲ್ದಿನಕುಲು ಮಸ್ತ್ ಇಂಟೆಲಿಜೆಂಟ್ ಜನಕುಲು ಅಂಚಿನ ಪೂರ ಪುದರ್ಲುಂಡು. ದಕ್ಷಿಣ ಕನ್ನಡ ಪನ್ಪಿನ ಬ್ರ್ಯಾಂಡ್ ಅತ್ತು ಇತ್ತಗೆ ಏರ ಪಂಡೇರ್ ಎಂಕುಲು ಪಿದೈಪೋನಗ ಎಂಕುಲು ದಕ್ಷಿಣ ಕನ್ನಡ ಯಾನಂತೂ ಕೇಂದ್ರಜಿ ಓಲ್ಲ ನಮ್ಮ ದಕ್ಷಿಣ ಕನ್ನಡೋಡು ನಮ್ಮನ ಐಡೆಂಟಿಫೈ ಮಲ್ಪುನಂಚಿನ ಕೇಂದ್ರಜಿ ಮೂಲು ವಲ್ಲ ಮಲ್ತುಪ್ಪೇರು ವಲ್ಲ ಕೆಲವೆರು
ತೆರಿಯಂದಿನಕುಲು ಆಂಡ ದಕ್ಷಿಣ ಕನ್ನಡ ಬೊಕ ಮ್ಯಾಂಗ್ಳೂರ್‌ದ ವಿಷಯ ಬನ್ನಗ ಮ್ಯಾಂಗ್ಳೂರೇ ಒಂಜಿ ಬ್ರ್ಯಾಂಡ್. ನಿಕುಲು ಬೊಂಬೈ ಪೋಲೆ, ದುಬೈ ಪೋಲೆ, ಒಡೆಗ್ಲ ಪೋಲೆ ನಿಕುಲು ಮ್ಯಾಂಗ್ಳೂರ್‌ದಕುಲುಂದೇ ಐಡೆಂಟಿಫೈ ಆಪಿನಿ. ಅಂಚಾದ್ ಅವು ಒಂಜಿ ಬ್ರ್ಯಾಂಡ್ ಉಂಡು. ಬೊಕ ಮ್ಯಾಂಗ್ಳೂರುನು ದೀವರೆ ಸುಲಭ ಉಂಡು ಪಂಡ ಡಿಸ್ಟ್ರಿಕ್‌ಗ್ ಅವು ಆಲ್ರೆಡಿ ಒಂಜಿ ತಾಲೂಕುಗು ಪುದರ್ ಇತ್ತಿನೇಟಾತ್ರ ಆ ತಾಲೂಕುದ ಪುದರ್‌ಡ್ ಆಯ್ನಾತ್ ಈ ಗೆಜೆಟೆಡ್ ಡಾಕ್ಯುಮೆಂಟ್ಸ್ ಪೂರ ಇತ್ತಿನೇಟಾತ್ರ ಅವೆನ್ ಬದಲ್ ಮಲ್ಪರೆ ಸುಲಭ ಉಂಡು. ಡಿಸ್ಟ್ರಿಕ್‌ಗ್ ಮ್ಯಾಂಗ್ಳೂರ್ ಪಂದ್ ದೀವರೆ ಸುಲಭ ಉಂಡು. ಉಂದು ಎನ್ನ ಅಭಿಪ್ರಾಯ ಅಂದುಂಡು. ಅಂಚ ಪಂದ್ ಕುಡ್ಲ ಪನ್ಪಿನ ಪುದರನ್ ಬೊಕ್ಕ ನಮ ತಾಲೂಕುಗ್ಲ ದೀವೊಲಿ ಅವುಲ ಈ ನಮ್ಮ ಮ್ಯಾಂಗ್ಳೂರ್ ತಾಲೂಕು ದಾದ ಉಂಡು ಅವೆನ್ ಕುಡ್ಲ ತಾಲೂಕುನ್ಲ ಪನೊಲಿ ದಾಯೆಪನಗ ನಮ ಕುಡ್ಲ ಪಂದ್ ಸ್ಪೆಸಿಫೈ ಮಲ್ಪುನು ಆ ಮ್ಯಾಂಗ್ಳೂರ್ ಸಿಟಿಗೆ. ಅಂಚಾದ್ ಅವೆನ್ ಕುಡ್ಲ ತಾಲೂಕು ಪಂದ್ ಪನ್ಪಿನೆಟ್ಲ ದಾಲ ತಪ್ಪು ಇಜ್ಜಿ. ಉಂದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ. ಬೊಕ್ಕ ಉಂದೆನ್ ಕೂಡ ಜಿಲ್ಲೆದ ವಿಷಯ ಜಿಲ್ಲೆನ್ ಕೂಡ ಡಿವೈಡ್ ಮಲ್ಪೊಡು ಪನ್ಪಿನ ಅವು ಪೂರ ಸರಿಯಾಯಿನ ಅಭಿಪ್ರಾಯ ಅತ್. ಮ್ಯಾಂಗ್ಳೂರ್ ಪಂಡ ಉಂದೆಟ್ ಮಾತಲ ಸೇರುಂಡು. ಅಂಚಾದ್ ಅವು ಒಂಜಿ ಸಿಟಿತ ಪುದರನ್ ತಾಲೂಕುಗು ದೀಪಿನ ಆವಡ್ ಇಜಿಂಡ ಸಿಟಿತ ಪುದರನ್ ಇಡೀ ಜಿಲ್ಲೆಗ್ ದೀಪಿನ ಅವುದಾರ ಪೂರ ಪೊಸತ್ತತ್. ದಕ್ಷಿಣ ಕನ್ನಡ ಪನ್ಪಿನ ಪುದರ್ ನಮಕ್ ಒಂಜಿ ಸರಿಯಾಯಿನ ಪುದರೇ ಅತ್. ಅವು ವಾಲೆಕ್ಕೋಡು ಆ ಪುದರ್ ಉಂಡುಂದ್ ಗೊತ್ತಾಪುಜಿ. ಇತ್ತೆ ಉಪ್ಪುನ ಚಾಮರಾಜನಗರ ಜಿಲ್ಲೆಗ್ ದಕ್ಷಿಣ ಕನ್ನಡ ಪಂದ್ ಪುದರ್ ಇತ್ತಂಡ ಯಾನ್ ಒತ್ತೊನ್ವೆ. ಇಜಿಂಡ ಮಂಡ್ಯಗ್ ದಕ್ಷಿಣ ಕನ್ನಡ ಪಂದ್ ಪುದರ್ ಇತ್ತಂಡ ಒತ್ತೊನ್ವೆ. ಮಂಡ್ಯಡ್ ಸ್ವಲ್ಪ % ಕನ್ನಡದಕುಲು ಎಪ್ಪುನು. ಅಂಚಾದ್ ಆ ಒಂಜಿ ಜಿಲ್ಲೆಗ್ ದಕ್ಷಿಣ ಕನ್ನಡ ಆ ಬೀದರ್‌ಗ್ ಓಡಂಡ ಉತ್ತರ ಕನ್ನಡ ಅಂದ್ ದೀವಡ್ ರಡ್ಡ್ ಮೂಲೆಡ್ ಉಪ್ಪುನಂಚಿನ ರಡ್ಡ್ ಜಿಲ್ಲೆಲು. ಈ ಈ ಇತ್ತೆ ಉಪ್ಪುನ ಜಿಲ್ಲೆಡ್ ಸುಮಾರು 10% ಕನ್ನಡದಕುಲು ಉಪ್ಪುನು. ವಾಲೆಕ್ಕೋಡು ಅವೆನ್ ಒಂಜಿ ಕನ್ನಡ ಜಿಲ್ಲೆ ಪಂದ್ ಲೆಪ್ಪುವೆರ್ ಇಂದ್ ಎಂಕ್ ಅರ್ಥ ಆಪುಜಿ. ಉಂದು ಒಂಜಿ ವ್ಯವಸ್ಥಿತವಾಯಿನಂಚಿನ ಒಂಜಿ ಪುದರ್ ಏರ ಒಂಜಿ ವಸಾಹತುಶಾಹಿನಕುಲು ದೀನಂಚಿನ ಪುದರ್, ಪೋರ್ಚುಗೀಸರ್ನಕುಲು ದೀನಂಚಿನ ಪುದರ್, ಬ್ರಿಟಿಷರ್‌ಲ ಎತ್ತಿನಂಚಿನ ಪುದರ್. ಇದು ಈ ನಮ್ಮ ದೇಶೊಡ್ ಇತ್ತಿನಂಚಿನ ಮಾತ ಬ್ರಿಟಿಷರ್ ದೀನಂಚಿನ ಪುದರ್‌ನ್ ನಮ ಚೇಂಜ್ ಮಲ್ತೊಂದುಲ್ಲ. ಮದ್ರಾಸನ್ ಗೆತ್ತು ಚೆನ್ನೈ ಮಲ್ತ, ಬಾಂಬೆನ್ ಗೆತ್ತುದು ಮುಂಬೈ ಮಲ್ತ ಪೂರ ನೆಲಮೂಲದ ಪುದರ್‌ಲೆನ್ ದೀನಗ ನಮ್ಮ ಜಿಲ್ಲೆದಕುಲು ನನ್ಲ ದಾಯಗ ಆ ದಕ್ಷಿಣ ಕನ್ನಡನೇ ಪತೊಂದುಗುಲು ದೇರನ್ ಎಂಗ್ ಗೊತ್ತಾಪುಜಿ. ಅವು ಮಂಗಳೂರು ಪಂಡ ಅವು ಹಿಂದುಲ್ನ ಪುದರ್, ಮಂಗಳೂರು ಪಂಡ ಅವೆನ ಎನ್ನರ್‌ನೇ ಬಲ್ಲಿ ನಿಕುಲ್ಲ ಪಿದೈಪೊನಗ ಮ್ಯಾಂಗ್ಳೂರ್‌ದಕುಲುಂದೇ ಪನ್ಪಿನಿ. ನಮ್ಮ ಪೋರ್ಟುಗು ನಮ್ಮ ಜಿಲ್ಲೆಡುಪ್ಪುನ ಪೋರ್ಟುಗು ನ್ಯೂ ಮ್ಯಾಂಗ್ಳೂರ್ ಪೋರ್ಟ್ ಟ್ರಸ್ಟ್ ಅಥಾರಿಟಿ ಇಂದೇ ಪನ್ಪೆನಿ. ನಮ್ಮ ಏರ್‌ಪೋರ್ಟ್‌ಗು ಮ್ಯಾಂಗ್ಳೂರ್ ಏರ್‌ಪೋರ್ಟ್ ಉಂದೇ ಪನ್ಪೆನಿ. ನಮ್ಮ ರೈಲ್ವೆ ಸ್ಟೇಷನ್‌ಗ್ ಮ್ಯಾಂಗ್ಳೂರ್ ರೈಲ್ವೆ ಸ್ಟೇಷನ್ ಇಂದೇ ಪನ್ಪೆನಿ. ನಮ್ಮ ಯೂನಿವರ್ಸಿಟಿಗ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಪಂದೇ ಪನ್ಪೆನಿ. ದಕ್ಷಿಣ ಕನ್ನಡ ಪಂದ್ ಪುದರ್‌ಡ್ ಉಪ್ಪುನ ದಾದ ಉಂಡು. ಶಾಲೆಲೆಡ್ ಮಾತ್ರ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆಲ್ ಉಂಡುಂದ್ ಅತ್ತಂದೆ ಮಲ್ಲ ಬ್ರ್ಯಾಂಡ್ ಇಜ್ಜಿ. ದಾಯೆಪನ ನಮ ಕಾಲಿ ಉಂದೇನಿ ಎನ್ನರೆ ಬಲ್ಲಿ ನನ್ನ ದುಂಬುದ ಜೋಕುಲೆಗ್ ಐತ ಬಗ್ಗೆ ಒಂಜಿ ಅಭಿಮಾನ ಬರ್ಪಿನಂಚಿನ ಪುದರ್‌ನ್ ದೀವೊಡಾಪುಂಡು. ಉಂದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ. ದಕ್ಷಿಣ ಕನ್ನಡ ಪನ್ಪಿನ ಪುದರ್ ಈ ಜಿಲ್ಲೆಗ್ ಸೂಕ್ತವಾಯಿನನೆ ಅತ್. ಇತ್ತೆ ಜವನೆರ್ ಲಕದೆರ್ ಜಿಲ್ಲೆದ ಪುದರ್ ಪಗಪೊಡು ಪನ್ಪಿನ ಒಂಜಿ ಉದ್ದೇಶಡು ಐಕ್ ಪಕ್ಷಾತೀತವಾದ್ ಮಾತಾ ರಾಜಕಾರಿನಕುಲ್ಲ ಸಪೋರ್ಟ್ ಕೊರೊಂದುಲ್ಲೆರ್. ಅಂಚನೆ ಧರ್ಮಗುರುಕುಲ್ಲ ಸಪೋರ್ಟ್ ಕೊರೊಂದುಲ್ಲೆರ್. ಮೊನ್ನೆ ಒಂಜಿ ಕ್ರಿಶ್ಚಿಯನ್ ಧರ್ಮಗುರುಕುಲ್ನ ಪಾತೆರೊನ್ಲ ಯಾನ್ ಕೇಂಡೆ ಆರ್ಲ ಸಪೋರ್ಟ್ ಕೊರೊಂದುಲ್ಲೆರ್. ಅಂಚನೆ ಹಿಂದೂ ಮುಖಂಡರ್ನಕುಲ್ಲ ಸಪೋರ್ಟ್ ಕೊರೊಂದುಲ್ಲೆರ್. ಈತ್ ಪೂರ ಜನಕುಲು ಪೂರ ಸಪೋರ್ಟ್ ಕೊರ್ನಗ ನಮಕ್ BJP ದಕುಲು ಆವಡ್, ಕಾಂಗ್ರೆಸ್ ದಕುಲು ಆವಡ್, JDS ದಕುಲು ಆವಡ್ ಮಾತೆರ್ಲ ಉಂದೆಕ್ ಒಂಜಿ ಫೇವರ್ ಆದ್ ಉಪ್ಪುನಗ ನಮಲ್ಲ ಒಟ್ಟಾದ್ ಉಂದೆನ್ ಒಂಜಿ ಪಗಪುನಂಚಿ ತೂವೊಡು ಈ ಪುದರ್ ಪಗತ್ತಂಡ ನಮ್ಮ ಜಿಲ್ಲೆಗ್ ಒಂಜಿ ಬ್ರ್ಯಾಂಡ್ ವ್ಯಾಲ್ಯೂ ತಿಕ್ಕುಂಡು. ನಿಕಲಿ ದಾದ ತಿಕ್ಕುಂಡು ಪುದರ್ ಪಗಪುನೆಟ್ ಈ ಪೂರ ಸಮಸ್ಯೆಲ್ ಸಮಾಪುನ ಪನ್ಪೆರ್ ಅವು ವಿಷಯ ಅತ್. ಪುದರ್ ಪಗಪುನೆಟ್ ಸಮಸ್ಯೆಲು ಸಮ ಆಪುಜಿ ಆಂಡ ನಮ್ಮ ಮಲ್ದಿನ ಒಂಜಿ ತಪ್ಪುನು ಸರಿ ಮಲ್ತೊನ್ ಲೆಕ್ಕ ಆಪುಂಡು. ನನ ದುಂಬುದ ದಿನಕ್ಕೂ ಬಾಕಿದ ಪುದರ್ಲೇನ ಪೂರ ಎಡ್ಡೆ ಮಲ್ಪುನಂಚಿನ ಇಜಿಂದ ಹಾಳಾತಿನ ವಿಷಯಲೆನ್ ಪೂರ ಸಮ ಮಲ್ಪುನಂಚಿನ ಪರಿಸ್ಥಿತಿಲ ಬರು. ಪುದರ್ ಪಗಪುನೆಟ್ ಪೂರ ಸಮಸ್ಯೆಲು ಸಮ ಆಪುಜಿ ಆಂಡ ನಮ್ಮ ಹಿರಿಯಕುಲು ಮಲ್ದಿನ ಒಂಜಿ ದಾದನ ಒಂಜಿ ತಪ್ಪು ಅಕಲೆಗ್ ಉಪ್ಪುನಂಚಿನ ಚಾನ್ಸ್‌ನ್ ಕಳೆಯೊಂಡಿನೇನ್ ಇತ್ತೆದ ಜವನೆರ್ ಮಲ್ಪೊಡು ಪಂದ್ ಪಿದಾಡ್ದೆರ್ ಉಂದೆಕ್ ಮಾತೆರ್ನ ಸಪೋರ್ಟ್ ಬೋಡು. ಅಂಚನೆ ಉಂದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ. ನಿಕಲೆಗ್ ನಮ್ಮ ಜಿಲ್ಲೆಗ್ ವಾ ಪುದರ್ ಸೂಕ್ತವಾದ್ ಪಂದ್ ಆಪುಂಡು ಉಂದು ಕುಡ್ಲನ ಮಂಗಳೂರ ಮಂಗಲಾಪುರನ ಪಂದ್ ಆಪುಂಡು ಅವೆನ್ ನಿಕುಲು ಎಂಕಲೆಗ್ ತೆರಿಪಾವೊಲಿ. ಉಂದೆತ ಕಮೆಂಟೆಡ್ ನಿಕುಲು ಪಾಡ್ಲೆ ತೂಕ ನಮ್ಮ ಜನಕುಲ್ನ ಅಭಿಪ್ರಾಯ ಎಂಚ ಉಂಡು ಇತ್ತೆದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಕುಲ್ನ ಅಭಿಪ್ರಾಯ ಎಂಚ ಉಂಡು ಪಂದ್ ನಮ ತೆರಿಯೋನಗ. ಈತ್ ಪಂದ್ ಇನ್ನಿತ ಎಪಿಸೋಡ್‌ನು ಮುಲ್ಪನೆ ಮುಕ್ತಾಯ ಮಲ್ತೊಂದುಲ್ಲೆ ಸೊಲ್ಮೆ.